ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತ್ರೆ ನಮಸ್ಕಾರ. ಇನ್ನೇನು ಮನ್ಪುಗ ಜಾಮೂಲ್ದ ಜ್ಯೂಸ್ ನೆಕ್ಕ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಸಕ್ಕರೆ 4 ಸ್ಪೂನು, ನಿಕ್ಲಿಗೆ ಏತ್ ಬೋಡು ಚೀಪೆ ಆತು. ಎಂಕ್ 4 ಸ್ಪೂನ್ ಪಾಡ್ದೆ. ಒಂದು ಎಡ್ಡೆ ಮುಂಚಿ, ಒಂತೆ ಶುಂಠಿ, ಒಂತೆ ಸಾಲ್ಟ್ ಉಪ್ಪು, ಬೊಕೊಂತೆ ಬೊಕೊಂತೆ ಜೀರಿಗೆ. ಎಲ್ಯ ಕಟ್ ಮಂತದ್ದು ನಮ್ಮ ಮಿಕ್ಸಿ ಪಾಡುಂಡು. ಐತೆ ಬಿತ್ತು ದೆಪ್ಪರುಂಡು. ಎಲ್ಯ ಬಿತ್ತು ಉಪ್ಪುಂಡು. ಐಟೊಂಜಿ ಬಿತ್ತು, ಅವು ಒಂಚೂರು ಡ್ರೈ ಅದು ನುಂಗುಂಡು. ಅವು ಚೀಪೆ ಅಪಗಂತೆ. ಎಲ್ಯ ಕಟ್ ಮಂತ ಮಿಕ್ಸಿ ಪಾಡ್ಗ. ಇತ್ತೆ ಕಟ್ ಮಂತಿನ ಜಾಮೂನ್ ಮಿಕ್ಸಿ ಪಾಡ್ಗತ್ತೆ ಪೂರ ಪಾಡ್ಗ. ಇತ್ತೆ ಎಡ್ಡೆ ಮುಂಚಿ ಶುಂಠಿ ಪೂರ ಪಾಡ್ಗ. ಇತ್ತೆ ಉಪ್ಪುಲ ಪಾಡ್ಗ. ಇತ್ತೆ ಜೀರಲ ಪಾಡ್ಗ. ಇತ್ತೆ ಸಕ್ಕರೆ ಪೂರ ಪಾಡ್ಗ. ಐಸ್ ಕ್ಯೂಬ್ ಪಾಡ್ಗ. ಕೊತ್ತೆ ಕೋಲ್ಡ್ ನೀರ್ಲ ಪಾಡ್ಗ. ಗ್ರೈಂಡ್ ಮನ್ಪುಗ. ಇತ್ತೆ ಒಂತೆ ನೀರ್ಲ ಪಾಡ್ಗ. ಗ್ರೈಂಡ್ ಮನ್ಪುಗ. ಇತ್ತೆ ಲಾಸ್ಟ್ ಅರ್ಧ, ಒಂಜಿ ಅರ್ಧ ಲಿಂಬೆ ಪುಳಿ ಪಾಡ್ಗ. ಮಿಕ್ಸಿ ಇತ್ತೆ ಗ್ರೈಂಡ್ ಆಯ್ಕ ಅರಿಪೊಡು. ಅರಿಪುನ ತೊಚ್ಪಾಯಿಜ. ಇತ್ತೆ ರೆಡಿ ಆಂಡ್ ಜ್ಯೂಸು. ಇತ್ತೆ ನಮ್ಮ ಸೆಕೆಗ್ ನೀನು ಪರೋಡು. ಮಸ್ತ್ ಎಡ್ಡೆ, ತಂಪುಂಡು. ಶುಗರ್ ದಕ್ಲೆ ಪೂರ ಮಸ್ತ್ ಬಾರಿ ಎಡ್ಡೆ ಈ ಜ್ಯೂಸ್, ಜಾಮು ಜ್ಯೂಸ್. ಶುಗರ್ ದಕ್ಲೆ ಎಡ್ಡೆ. ಆಂಡ ಶುಗರ್ ನಮ್ಮ ಪಾಡ್ರೆ ಬಲ್ಲಿ. ಶುಗರ್ ದಕ್ಲೆಗ್ ಆಂಡ ಖಾಲಿ ಚಪ್ಪೆ ಮಂತ್ ಕೊರೊಲಿ. ಶುಗರ್ ಜನಕ್ಲೆಗ್ ಸಕ್ಕರೆ ಪಾಡು, ಶುಗರ್ ಪಾಡೊಲಿ. ಓಕೆ ಓಕೆ ಫ್ರೆಂಡ್ಸ್, ನಿಕುಲು ಟ್ರೈ ಮನ್ಪುಲೆ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನದ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.